ಇಕ್ಕಿನೇಕ ಕಟೀಲ್ ಅಪ್ಪೆಗೆ ಯಾನ್ ಉಳ್ಪಡ್ದು ಕುಡಾರ ಯಾನ್ ನಮನ ಮಂತದು ಆರೆಗೆ ಯಾನ್ ಮಸ್ತ್ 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 ಥ್ಯಾಂಕ್ಸ್ ಪನ್ಪೆ ಎನ್ನ ಅಪ್ಪೆಗೆ ಕಟೀಲ್ ಅಪ್ಪೆಗೆ ನೆಟೆ ಬತ್ತದಕ್ಕೆ ಪಾತ್ರೆ ಒಂಜಿ ಅವಕಾಶ ಒಂಜಿ ವೇದಿಕೆ ತಿಕ್ಕಿನೇಕ ತುಳುಟು ಪಾತ್ರೆಲ್ಲ ಕನ್ನಡ ಪಾತ್ರೆಲ್ಲ ತುಳುಟ ಅಂತ ಬಂದ್ಕೊಡ್ ಬಾರ ಅಂತ ಆಂಗ್ರಿ ಮಾತ್ರ ಕನ್ನಡ ಮಾಡ್ಕೊಂಡಾತ ಇನ್ಸಲ ಒಕ್ಕಡೆ ಕುಸಾಲ್ ಪಾತ್ರೆ ನಂಡೆ ಅಂತ ತುಳುಟು ಪಾತ್ರೆ ಬಟ್ ವೇದಿಕೆ ಪುನರ್ಚಿತಿನ ಮಾತಾ ಗಣ್ಯರಿಗೆ ನಮಸ್ಕಾರ ಬರೋದು ಅಸುನೇರಿಗೆ ನಮಸ್ಕಾರ ಬರೋದು ಉಲ್ಪ ಸೇರಿನ ಮಾತೆ ವಿದ್ಯಾರ್ಥಿಗಳಿಗೆಲ್ಲ ಸುರೂಪೆಂಗನ ಟೀಚರ್ ನಗಳಿಗೆ ನಮಸ್ಕಾರ ಪಂಡದು ಅಕ್ಕಗ ರೆಸ್ಪೆಕ್ಟ್ಫುಲ್ ನಮಸ್ಕಾರ ಪಂಡದು ಎಂಕ್ ಪಾತ್ರ ಸ್ಟಾರ್ಟ್ ಮಾಡ್ಬೋದ ಎಂಕ್ ಮಸ್ತ್ ಖುಷಿ ಆಯ್ತು ಸ್ಟಾರ್ ಬಂದದು ಈ ಎಂಕಲ್ಲ ಊರ್ದಾಳು ಮಾರೈತಿ ಅಂತ ಪಂಡಿರುತ್ತೆ ಮಸ್ತ್ ಖುಷಿ ನನ್ನ ಕುದುರೆಗೆ ಗೊತ್ತಿದ್ದಾಗ ಏನ್ ಮಾಡಿ ಕವಿತೆ ಆ ಸುರೂಪಂಜಿ ಕವಿತೆ ಬಂದರೆ ತೀರದೆ ಬಲ್ಲಿ ಹಿರೇಗೋಸ್ಕರ ಎಂತ ಕಂಡು ಬಂದರು ಥ್ಯಾಂಕ್ ಯು ವೈಷ್ಣವಿ ಇದು ಮತ್ತೆ ಏನಾದ್ರು ಶೋ ಕ್ಯಾಂಟ್ರಿಂಗ್ ಬಂದದಿಲ್ಲ ನನ್ನ ಸೀಟ್ ಹೆಂಗ್ ಬಂತೆ ಬಂದು ಅಂತ ನಿಂಗ್ಲಿಗೆ ಮತ್ತೆ ಎಷ್ಟು ಶೋಕ್ ಪಾತ್ರ ಇಂಟ್ರೊಡ್ಯೂಸ್ ಮಾಡ್ತಿದ್ದಾರೆ ನಾವೇನು ಕುದರು ಅನುಷಾ ಅನುಪನ್ಪುನ ಪವರ್ ಅನ್ಸೋದತ್ತೆ ಅನುಪನ್ಪುನ ಕುದರದೇ ಒಂದು ಆಂಕರಿಂಗ್ ಪವರ್ ಉಂಟ ಅಂತ ಆ ರೀತಿ ಶೂಕ್ ಪಾತ್ರೆ ಯಾರು ಅಬ್ಸರ್ವ್ ಅಂತಂದಿತ್ತೆ ಆರು ಹೊರಕಲಾರು ಒಂಜಿ ಪೇಪರ್ ಸ್ಕ್ರಿಪ್ಟ್ ಇಲ್ಲ ನಮ್ಮನ್ನ ನಾಲ್ಕು ದಿನ ಅಪ್ಪೆನೆ ತನ್ನ ಊರಿಗೆ ಲೆಪ್ಪೆ ಇರುತ್ತೆ ಎಲ್ಲ ಪ್ರಕಾರ ಈ ಎನ್ನ ಬೆಸ್ಟ್ ಅವಾರ್ಡ್ ಆಗಿ ನಾನು ಕಟೀಲಿಗೆ ಬರ್ತೈತೆ ನಾನು ವರ್ಷದ ನಾವೇ ನಾನು ಒಂದು 2-3 ಸಲ ಬರ್ಪೆ ಕೈ ಮುಗಿವೆ ವನಸ್ಮಂತ ಪೋಪೆ ಅಲ್ಪಲ ದೇವಸ್ಥಾನದ ಪನೊಂದಿದ್ದೆ ಮೇಡಮ್ ಇಲ್ಲಿ ಗುರಾಣಿ ಬಂದು ಬತ್ತಿದ್ದಾರೆ ದಾದನ ಸ್ತೋತ್ರ ಪನೊಂದಿದ್ದಾರೆ ನಾನು ಪೋಯಿನ ಸತಿ ಬತ್ತಿನ ಪಗ್ಲ ಲಲಿತಾ ಸಹಸ್ರನಾಮ ಓದುದು ಪೋಯೆ ಏರಿಗೆಲ್ಲ ಗೊತ್ತಾಗ್ತಿದ್ದೆ ಮಾಸ್ಕ್ ಕಾಣೋ ಬರ್ತಿದ್ದು ಪೋಯೆ ಅಂಡ್ ಇನಿ ಅವೇ ಕ್ಷೇತ್ರ ಯಾನ್ ಅತಿಥಿಯಾದ ಬಯದೈತೆ ಒಂದು ನಿಜವಾದ ಯಾನ್ ಪಡೆಯುಂದಿನ ಭಾಗ್ಯ ಇನ್ನಿತು ಯಾನ್ ದಾದನ ಒಂಜಿ ಒಂತ್ಯಾಂಡಲ ಸಾಧನೆ ಮಂದೆ ಒಂತ್ಯಾಂಡಲ ಬೇಲೆ ಮಂದೆ ಪನ್ಪುನ ಫೀಲ್ ಎಂಕಿನಿ ಬೈದದು ಐತಿ ಅನ್ನ ಕಟೀಲ್ದ ಆತ ಸಂಸ್ಥೆದಾಗಲಿಲ್ಲ ಅಸನ್ನೇರಿಗೆ ಮಾತಾಡಿಲ್ಲ ಥ್ಯಾಂಕ್ ಯು ಆ್ಯಂಡ್ ಎಂಕ್ ಕೋಆರ್ಡಿನೇಟ್ ಬಂತದ್ದು ಇಡೆಲೆತ್ತಿನ ನಮ್ಮ ವಿಕ್ಕಿಗೆ ಮಸ್ತ್ ಥ್ಯಾಂಕ್ ಯು ವಿಕ್ಕಿ ಮಸ್ತ್ ಥ್ಯಾಂಕ್ ಯು ನಪ್ಪನ ಎಂಗ್ಲೆಗೆ ಅಲ್ಪ ಎಂಗ್ಲೆಗೆ ಪಂಟೆ ರೀಚ ಕಟೀಲ್ದು ಒಂಜಿ ಶೋ ಬಂದಾಗ ಪೋಯ್ ಸರ್ ಪೋಯ್ ದಾದ ದೇಕಿತ್ತನಲ್ಲ ಮಲ್ಲ ಸರ್ ಪೋಯ್ ಬಂದದು ಕೋಡೆ ಮುರುಡೇಶ್ವರದ ಒಂಜಿ ಶೋ ಮುಗಿದು 3 ಗಂಟೆ ಬರ್ತದೆ ಅಂತ చెప్పినాక ಎನ್ನೊಂದು ಅಯ್ಯೋ ಕಾಂಡೆ ಎಂಕ್ ಜ್ವರ ಬೈಚಂಡ ಯಾವ ಮಾರ ಅಂದ್ ಈ ಒಂಜಿ ಸುಸ್ತಿಲ್ಲ ನಿದ್ರೆ ಇಟ್ಟಲ್ಲ ಇಡೆ ಬತ್ತಿ ಬೊಕ್ಕ ಎಂಕ್ಲೆಗ್ ಅಪ್ಪನ ಒಂಜಿ ತೀರ್ಥ ಪ್ರಸಾದ ತಿನ್ನಾಗೊಂಡತೆ ನಿಗ್ಲೆ ಗೊತ್ತಾಂದೆ ನನ್ನ ವಾಯ್ಸ್ ಒಂಚೂರು ಗರಗರ ಆಗ್ತದಲ್ಲ ಎಂಕ್ ಒಂಚೂರು ಹುಷಾರಿಜ್ಜಿ ಆಂಡಲ ಎನರ್ಜಿ ಬೈದಿನ ಕಟೀಲ್ ಅಪ್ಪನ ಪ್ರಸಾದ ಅತೀತ ಸೇವನೆ ಎಂಕ್ಲೆಗ ಒಂಜಿ ಪ್ರಸಾದ ಒಂಜಿ ಎನರ್ಜಿ ಬರ್ತೀನಿ ಎಂಕು ಈ ಶಾಲೆನೆ ಅನ್ಕೊಂಡೆ ಯಾನು ತುಂಬ ಬಂದಾಗ ಮುಲ್ಪೊಂಜಿ ಮಿತ್ತು ಶಾಲೆ ಉಂಟಂತ ಹೆಂಗೆ ಗೊತ್ತಿರ್ತದೆ ಆಂಡ ಈತು ಪೊರ್ಲುಡು ಶಾಲೆದ ಜೋಕುಲು ಒಂಜಿ ಜವಾಬ್ದಾರಿ ತೆತ್ತೊಂದು ಈತು ಪೊರ್ಲುದ ಅಲಂಕಾರ ಮನ್ಪೇರಂತ ಹೆಂಗೆ ಗೊತ್ತಿದ್ದೆ ಯಾರು ಪನೊಂದಿತ್ತೇವೆ ಎಂಟೈರ್ ಒಂಜಿ ಅಲಂಕಾರ ಡೆಕೋರೇಷನ್ ಪ್ರತಿ ಒಂಜಿಲ ಶಾಲೆದ ಜೋಕುಲೆ ಮಂದಿನಿ ಪನ್ನದು ವಾ ಇವೆಂಟ್ ಮ್ಯಾನೇಜ್ಮೆಂಟ್